ಹೆಲೋ ಗಾಯ್ಸ್, ಅಂತೆ ವ್ಲಾಗ್ ಕಂಟಿನ್ಯೂ ಮಂತೊಂದು ಮುರುಗಣಿದ. ಇತ್ತೆ ಮುಲ್ಪ ಒಂಜಿ ಒಂಚೂರು ಗ್ಯಾಪ್ ಇಡೆ ಐಸ್ ಕ್ಯಾಂಡಿ ಮಂತೊಂದುಲ್ಲೆ, ಬೆಲ್ಲದ ಕ್ಯಾಂಡಿ. ಸೊ ಏರೆಗ್ ಇಷ್ಟ ಇಜ್ಜಿ ಬೆಲ್ಲದ ಕ್ಯಾಂಡಿ ಪಂಡ? ಮಾತೆರೆಗ್ಲ ಇಷ್ಟ ಆಪುಂಡು. ಸೊ ಯಾನ್ ಮುಲ್ಪ ಏಲಕ್ಕಿ, ಪೆಪ್ಪರ್ ಬೊಕ್ಕ ಬೆಲ್ಲ ಮಾತ ದೀತೆ. ಇತ್ತೆ ಫಸ್ಟ್ಗೆ ನೀರು ಪಾಡೊಂದುಲ್ಲೆ. 3 ಕಪ್ ನೀರಿಗೆ ಒಂಚೂರು ಬೆಲ್ಲ, ಒಂಜಿ ರಡ್ಡ್ ಕ್ಯೂಬ್ ದಾತ್ ಬೆಲ್ಲ ದೆತೊಂದು ಅವೆಂತೆ ಫಸ್ಟ್ ಮೆಲ್ಟ್ ಮನ್ಪುವೆ. ಮೆಲ್ಟ್ ಮಂತುದು ಬೊಕ್ಕ ಐಕ್ ಒಂಚೂರು ತಾರೆ, ತಾರಾಯಿದ ಪೇರ್ಲ ಪಾಡೊಲಿ ಬೋಡಾಂಡ. ಬಟ್ ಯಾನ್ ಇಂಚೆನೆ ಪಾಡೆ. ಬಟ್ ನಿಕುಲು ಮನ್ಪುನಗ ತಾರೆದ ಪೇರ್ ಪಾಡ್ಲೆ. ದಾಯೆ ಪಂಡ ಅವು ಐಸ್ ಮೋಲ್ಡ್ಗ್ ಪಾಡ್ನಗ ಅವು ಮಾತ ಒಂಜೇ ಕಡೆಗ್ ಒಂದುಂಡು. ಐಕೋಸ್ಕರ ಬಾಲೆ ಏಪಲ ಐಸ್ ಕ್ರೀಮ್ ಬೋಡು, ಐಸ್ ಕ್ರೀಮ್ ಬೋಡು ಕೇನೋಂದಿಪ್ಪೆ. ಸೊ ಇಂದು ಗೋಸ್ಕರ ಇಂದೊಂಜಿ ಟ್ರೈ ಮಂತೀನಿ. ಏಪಲ ಯಾನ್ ಜ್ಯೂಸ್ ದಾದ ಇಪ್ಪುಂಡು, ಅವೆನ್ ಐಕ್ ಐಸ್ ಮೋಲ್ಡ್ ಪಾಡ್ದಿ ಉಂತೆ. ಇತ್ತೆ ಯಾನ್ ಪೆಪ್ಪರ್ ಪೊಡಿಲ ಏಲಕ್ಕಿ ಪೊಡಿಲ ಒಟ್ಟಿಗೆ ಗುದ್ದುದಿತ್ತೆ. ಇತ್ತೆ ಇಂದು ಪಾಡಿ, ತಾರಾಯಿ ಒಂಚೂರು ಒಂಚಿ ಚೌಲಿ ಆರೆ ಬುಡ್ದು ಐತ್ ಬೊಕ್ಕ ಇತ್ತೆ ಮುಲ್ಪೆಂದು ಐಸ್ ಮೋಲ್ಡ್ ಉಂಡು ಕಂತಿದಿತ್ತಿನ. ಸೊ ಐಕೆ ಅಂತೆ ಪಾಡೊಂದು ಐಸ್ ಮೋಲ್ಡ್. ಐಸ್ ಮೋಲ್ಡ್ ಪಾಡ್ದು ಇಂದೆನ್ ಫ್ರಿಜ್ ದೀಕ. ಅದಕ್ಕೆ ಬಾಲೆ ಕೊರ್ಕ, ಇಂಚ ಆಪುಂಡು ತೂಕ. ಐತ್ ಬೊಕ್ಕ ನಮ ಪೋಯಿ ನೈಟ್ ಯಾನ್ ಪನಿತ್ತೆ ನಿಕ್ಲೆಗ್ ಪಿದೈ ಪೋಯಿ ಇಂಚ ಉಂಡು ಅಂತಿಯರೆ. ಸೊ ಬ್ಯಾಕ್ಗ್ರೌಂಡ್ ಮಸ್ತ್ ನಾಯ್ಸ್ ಆವೊಂದುಂಡು, ಬಾಲೆ ಪಾತೆರೊಂದುಲ್ಲೆ, don't mind. ಇತ್ತೆ ಇಂದು ಆಯ್ ಬೊಕ್ಕ ನೆಕ್ಸ್ಟ್ ನಮ ಸೀದಾ ನಿಕ್ಲೆ ನಾನು ಅವು ದಿಕ್ಕು. ಎಲ್ಯ ವೀಡಿಯೋ, ಜಾಸ್ತಿ ವೀಡಿಯೋ ಯಾನ್ ಮಂತಿಜಿ. ಪಂಡ ಮಸ್ತ್ ರಶ್ ಇತ್ತನಲ್ಪ. ಕಾರ್ ಏರ್ಲ ಜಾಗ ಜನ, ಆತ್ ರಶ್ ಇತ್ತು ಈ ಸರ್ತಿ. ಬಟ್ ಡೆಕೋರೇಷನ್ ಈ ಸರ್ತಿ ಮಸ್ತ್ ಕಮ್ಮಿ ಪೋಯಿನ ವರ್ಷರ್ದು. ಸೊ ದಾದನ ದಾಯಗನ್ ಗೊತ್ತಿಜ್ಜಿ, ಮಸ್ತ್ ಒಂಚೂರು ಕಮ್ಮಿ ಮಂದೇರು. ಯಾಮುಕ ಪೋ ಜಾಸ್ತಿ ಪೋಯಲ ಪೂಜೆ ಪಂಡ ಬಾಲೆ ಜೆತ್ತಿತ್ತೆ. ಬಾಬಾ, ಇಂಚೊಂಡು ಬಲೆ ಸೂಪರ್. ಎಂಕ್ಲು ಒಂಚೂರು ಪಿದೈ ಖಾಲಿ ಜಸ್ಟ್ ಏರ್ ಪೋನ್ಲ, ಒಂಚೂರು ಡೆಕೋರೇಷನ್ ಮತ್ತು ಇಂಚ ಮಂದೇರು ಪಂದು ನಮ್ಮಲ್ಪ ಧನ್ವೀರ್ಗು ತೋಜ್ಪರ ಪೋನ್ಲ. ಪೋಯ್, ಟೈಮ್ ಇದೆ 8 ಗಂಟೆ ಆಂಡ್, ಜನವರಿ 1. ಪೋಯ್. ಸೊ ಪಿದರ್ದ. ಇತ್ತೆ ಮುಲ್ಪ ತೂವೊಂದಿಪ್ಪುನ ನಿಕುಲು ಕರಿಪು ವಾಜೋ ಪಂದ್, ಮಿತ್ತಡ್ ಬರ್ಡ್ ಇಪ್ಪುನ. ಇಂದು ನೆಕ್ಸ್ಟ್ ದ ದೇಕೋ ಪಂದ್ ರಡ್ಡ್ ಎಂಕುಲು ಪೋದಿತ್ತ. ಇತ್ತೆ ಈ ನೆಕ್ ಎಂಕುಲ್ತೆ ಪೋಪ, ಉಲಾಯ್ ಪೋಪ. ಅವು ಕರಿಪು ವಾಜಡ್ ಮಸ್ತ್ ಪಂಡ ನೆರ್ದು ಜಾಸ್ತಿ ರಶ್ ಅವ್ಲಿತ್ತು. ಐಕೋಸ್ಕರ ಎಂ ಪೋತಿಜಿ. ಬತ್ತ ಇಡೆಗೆ ಮೂಲ್ ಮಾತ್ರ ಉಲಾಯ್ ಪೋಯರ ಆಪುನ ನಿಜ ಗೊತ್ತಿಜಿ. ರಶ್, ಫುಲ್ ರಶ್ ಮುಲ್ಪ. ಇಂಚ ಪೋಪುನು ಒಂದು ಗೊತ್ತಿಜಿ. ಪೋಡಿಗೆ ಪೋಯರೆ ಮೊಬೈಲ್ ಕೊನೋಂಡ. ಸೊ ಇಂದು ಉಲಾಯ್ದ ವ್ಯೂಸ್ ವ್ಯೂಸ್ ಈ ಸರ್ತಿ ಜಾಸ್ತಿ ಮಂತಿಜೆರ್. ಇಂದು ಇಂದಿತ್ತ ಗೋಧೂಳಿ ಮುಲ್ಪ. ಬೊಕ ಫುಲ್ ಮುಲ್ಪ ಜನಕುಲು ಮಾತ ಮಸ್ತ್ ಕುಲ್ಲುವೆರ್ ಮುಲ್ಪ. ದಾಯೆ ಪಂಡ ಒಂಥರ ಕೂಲ್ ಪ್ಲೇಸ್. ಇಜ್ಜಿನ ಮುಲ್ಪ ಕುಲ್ಲೆರೆ ಅಲೌಡ್ ಇಜ್ಜಿ. ಸೊ ಒಂಜಿ ಸೈಡ್ ಕ್ರಿಸ್ಮಸ್ ಟ್ರೀ ಮಂತಿತ್ತೆರ್ ಅಲ್ಪ. ಬೊಕ ಇಂದು ಮುಲ್ಪ ಇಂಜ ಲೈಟಿಂಗ್ಸ್ ದ ವೈಟ್ ದ ತೋಜೊಂದುಂಡು. ಅಲ್ಪ ಉಲ ಐತುಲೆ ಕುಲ್ದ ಫೋಟೋ ಸೆಷನ್ ದೆಪ್ಪುನಂಚಿನ ಒರ್ಚಲ್ ಕುಲ್ದಲ್. ಐದಕ್ಕ ಇಂದು ಲೈಟಿಂಗ್, ಇಂದು ಲೈಟಿಂಗ್ಸ್ ದಲ್ಪ. ಇಂದು ಕ್ರಿಸ್ಮಸ್ ಟ್ರೀ ದ ಬೊಕೊಂಜಿ ಮಲ್ಲ ಕ್ರಿಸ್ಮಸ್ ಟ್ರೀ ಮಂದಿರ ಮುಲ್ಪ. ನೋ ನೋ, ಇಂಜಿ ಸೈಡ್ ತೋಜೋಡು. ಯಾನ್ ಐತ ವೀಡಿಯೋ ಮಂತಿತ್ತೆ, ಬಟ್ ಎಂಕಿದೆ ಗೊತ್ತಿಜ್ಜಿ, ಅವು ತಿಕ್ಕಿಜಿ ಎಂಕ್. ಸೊ ಇಂದು ಮಸ್ತ್ ಶೋಕ್ ಆದಿತ್ತುಂಡು ಲೈಟಿಂಗ್ಸ್ ರಾತ್ರೆಗ್ ಅಲ್ಪ. ವೀಡಿಯೋಡ್ಲ ಜಾಸ್ತಿ ಇಂಚ ಎದುರು ಮಸ್ತ್ ಶೋಕ್ ತೋಜೊಂತುಂಡು. ಬ್ಯಾಂಕ್ ಇಂದು ಮುಲ್ತ. ಲಾಸ್ಟ್ ಟೈಮ್ ನಿಕ್ಲೆ ತೋಜ್ಪದಿತ್ತೆ ಬ್ಯಾಂಕ್ ಪಂದು. ಸೊ ಅವ್ವೆ ಇಂದು. ನನ ಸೀದಾ ಇಲ್ಲ ಪೋದು ಬತ್ತ. ಇಡೀ ಮುಲ್ಪಡ್ದು ಅರ್ಧರ್ದು ರಿಟರ್ನ್ ಬರ್ಪುನ ಮುಟ್ಟ ಬಾಲೆ ಜಿತ್ತಿತ್ತೆ. ಇತ್ತೆ ಕಾರ್ ಜಪ್ಪುನಾಗ ಟಾಟಾ ಪೋಯಿ ಬರೋದುಲ್ಲೆ, ಬುಲ್ತೊಂದುಲ್ಲೆ ನಿದ್ರೆಡು. ಟಾಟಾ ಪೋಯಿ, ಟಾಟಾ ಪೋಯಿ, ಹೆಂಗೆ ಪೋಯರುಂಡು, ಕೀ ಕೊರ್ಲೆ ಇಂದು. ಸೀತೆ ಬಾಲೆ ಜಿತ್ತೆ. ನಾನೈತೆ ಇಲ್ಲಕ್ಕೆ ಬತ್ತ. ಇನ್ನಿತ ವೀಡಿಯೋ ಇಷ್ಟ ಅಂದ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಆ್ಯಕ್ಚುಲಿ ಈ ಸರ್ತಿ ಮಸ್ತ್ ಕಮ್ಮಿ. ಏಪಲ ಮಸ್ತ್ ಲೈಟಿಂಗ್ಸ್ ಮತ್ತು ಮಸ್ತ್ ಇಪ್ಪುಂಡು, ಡಿಜೆ ಡ್ಯಾನ್ಸ್ ಅಲ್ಪ ಮುಲ್ಪ ಮತ್ತು ಮಸ್ತ್ ಇಪ್ಪುಂಡು. ಈ ಸರ್ತಿ ಮಸ್ತ್ ಕಮ್ಮಿ, ದಾದಂದು ಗೊತ್ತಿಜಿ. ಸೊ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. Until then, take care, bye.